ಓಹೋ ಅಲ್ಲಿ ಕಾರು ಹಾ ಈ ಚಿಕ್ಕ ಇದು ಪರ ಕಾರು. ರೇಸ್ ಅವಡತ್ತ. ಕೋರಿ ಲುಂಬೊಂದುಲ್ಲ. ಅವಿದತ್ತೆ. ವಾವ್, ಊಟದ ಸಮಯ. ಎಂಕಿ ಮಾತಿತ್ತ ವನಸು ಕುಲ್ಯ ಅಮ್ಮ ಅಲ್ಪೊಲೇರು ಲಚ್ಚು ಮುಲ್ಪೊಲೇರು. ಫುಲ್ ಖುಷಿ. ಮಸ್ತ್. ಖುಷಿ. ಫುಲ್ ಸರ್ಪ್ರೈಸ್ ಕೊರ್ನ ಕಣನೆ ಖುಷಿ ಆಂಡ. ಫುಲ್ ಖುಷಿ. ಸ್ಯಾಟಿಸ್ಫೈಡಾ? ಹಣ್ಣು ನೀರು ಒಯ್ದು. ಸೊ ಗೈಸ್, ಹಾಯ್, ಹಲೋ, ನಮಸ್ಕಾರ. ನಮ್ಮ ಮಾತಾಡಿದ್ರೆ ಇನ್ನು ನಮ್ಮ ಮಾಣಿಡುಲ್ಲ ವಿಷದಾದ ಪಂದಿಕೆ ಎಂಡ ಎಲ್ಲ ಗಮ್ಮತ್ತುಂಡು. ಹಾ, ಮತ್ತೆ ಹಾಯ್, ಹಲೋ, ನಮಸ್ಕಾರ ಮಾತಾಡಿಲ್ಲ. Welcome to my channel ಜೀವಿತ ಬೀರು ವಸ್ತುಲು ಟಾಕ್ಸ್. ಬೆತ್ತ ಪತ್ತ ಅಜ್ಜ ಮೊದಲು ಕೈತಳ್ಳು ಇನ್ನು ಮಾನಿಡುಲ್ಲ ಮಾನಿಡ್ದ ಆನೆ ಪಂದಿಕೆ ಎಂಡ ಗಮ್ಮತ್ತುಂಡಿ ಅಲ್ಲ. ಬೊಕ್ಕ ಕವಿತಕ್ಕನ 25K ಸಬ್ಸ್ಕ್ರೈಬರ್ದ ಸೆಲೆಬ್ರೇಷನ್ ಉಂಡಕ್ಕ. ಏತ್ ಬಾಕಿ ಉಂಡು? ಗೈಸ್, ಅಡ್ವಾನ್ಸ್ಡ್ ಆದ ಎಂಕಲ್ ಮಂತಂದುಲ್ಲ ಗೈಸ್. ಮೇ ಬೇರೆ ಗೊತ್ತು ಎಲ್ಲೇನೆ 100K 100 subscriber ಬಾಕಿ ಉಪ್ಪುನ ಪೆಂಡಿಂಗ್ ನಾವು ಫುಲ್ಫಿಲ್ ಆರ್ಲ ಯಾವು. ಸೊ ಅಂಚನೆ ಇನಿ ದಾದನ ಯಾನ್ ಒರ್ತಿ ಬರ್ಪುನಾಲ್ ರಾಹುಲ್ ಬೈದೆ ಬನ್ನಗ ಲೇಟ್ ಆಂಡ್, ಚೂರು ಬಸ್ ಚೂರು ಸ್ಲೋ ಇತ್ತದು. ಅಂಚ ಬೊಕ್ಕ ಮೆಲ್ಕಡ್ ಮಾತ ಚೂರು ಪರ್ಚೇಸ್ ಮಾತ ಅದಿತ್ತು ಬೈದ. ನನ್ನ ಗೊತ್ತುಜಿ ವ್ಲಾಗ್ ಕಂಟಿನ್ಯೂ ಆಂಡ ಕಂಟಿನ್ಯೂ ಮನ್ಪುವೆ. ಬೊಕ್ಕ ನನ್ನ ಸದ್ಯಕ್ಕೆ ಹೋಸ್ಟಿಂಗ್ ಲಿಜಿನಿ ಕ್ಯಾಟ್ರಿಂಗ್ ಇತ್ತು. ಕಾಂಡೆ ಕ್ಯಾಟ್ರಿಂಗ್ ಪೋದು ಬೈ ಇಲ್ಲಡೆ ಪೋದು ಪಿದರ್ದು ಬತ್ತನ. ಬೊಕ್ಕ ಏನಪ್ಪ ಪಂಡ ಕೋಡೆ ನಿಕಲ್ ಮಾಡ ಜಾತ್ರೆಗದ ವಿಡಿಯೋ ತೂದಿಪ್ಪರ್ ನಿಕಲ್. ಅವು ಹಾಫ್ ಕ್ಲಿಪ್. ಐಕ್ ಓನ್ ಆ್ಯಡ್ ಮಂದೆ ಬನ್ನಿ ಹೆಂಗೆ ಗೊತ್ತುಜ್ಜಿ. ಒಂಜಾತ್ ಹೋಸ್ಟಿಂಗ್ ಕ್ಲಿಪ್ಸ್ ಉಂಡು, ಪಾಡು ಜಾವೇನೆ ತೂತುದು ಬಡಿದಿಪ್ಪು ನಿಕ್ಲೆಗ್. ಸೊ ಏನಪ್ಪ ಪಂಡ ಎಲ್ಲ ಮಾರ್ನಿಂಗ್ ನಾನು ಈ ವ್ಲಾಗ್ ಕಂಟಿನ್ಯೂ ಆಪುಂಡು. ಮೇ ಬಿ ಇನ್ನಿತ ಬೊಕ್ಕ ಎಲ್ಲದ ಕ್ಲಿಪ್ಸ್ ದಾದ ಮಾತ ಉಪ್ಪುಂತುಲೆ ಅವನಕ್ಕೆ ಮರ್ಜಾದು ಎಲ್ಲ ಪಾಡುವೆ. Yes, here an entry. ಪರದಾದದ. ಮುಲ್ತುಲೆ ಗೈಸ್, ಎಲ್ಲೆಗ್ ಪ್ರಿಪರೇಷನ್ ಆವೊಂದುಂಡು. ಮುಂಚಿ ಕಟ್ ಮಂತೊಂದುಲ್ಲೆರ್, ತೊಟ್ಟು ಕಟ್ ಮಂತೊಂದುಲ್ಲೆರ್ ಮುಂಚಿದ. ಇಮೆಟ್ ರಾಹುಲ್ ಉಲ್ಲೆ, ಇಮೆಟ್ ಅಮ್ಮ ಉಲ್ಲೆರ್, ಇಮೆಟ್ ಜೋಕ್ಲು ಕೊಬ್ಬೊಂದುಲ್ಲೆರ್. ಅರುಟ್ ನಮ್ಮ ಬಾಲೆಲಲ್ಲಿ. ಲಚ್ಚು, ಹಾಯ್ ಮಂಪ್ಲೆ. ಲಚ್ಚು ಇಬ್ಬು. ಲಚ್ಚು, ಹಾಯ್ ಹಾಯ್ ಮಂಪ್ಲೆ. ಲಚ್ಚು, ಲಚ್ಚು, ಹಾಯ್. ಲಚ್ಚು, ಹಾಯ್ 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 ಮಂಪುಲಿಯಾ. No response. Lachchu, hi Lachchu. ಹಾಲು ಖುಷಿ ಹಾಲು ಆಯಿ ಬನ್ನೋಡ ಅನ್ನ ಉಂಟು. ಇಂದಾ. ಅಪ್ಪ ಲಚ್ಚ ಲಚ್ಚ ಬಲೆ ಆಯಿ ಪಲ್ಲೆಪ್ಪ. ಹಾಯ್. ಬಂದ್. ಎಸ್, ಬಲೆ. ಹಾಯ್. ಬಲೆ. ಬಲ್ಲೆ ಹಾಯ್ ಬಲ್ಲೆ ಬಲೆ. ನೋ ಮೂಡ್. ಪೋಲಿ ಅವಳು ಆಯ್ ಪಲ್ಲೆ ಮೊಬೈಲ್ ಅವೇ ಅವೇ ಅವಳು ಆಯ್ ಪಲ್ಲೆ ಹಾಯ್ ಪಲ್ಲೆ ಹಾಕ್ಲಿ ಪೋಲಿ. ಹಾಯ್. ಪೋಲಿ ಪೋಲಿ. ಬಲೆ. ಅವಿದತ್ತೆ. ಪೋಣು ಪೋಣು ಮುಲು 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 ನಿ ಮುಲು ಮುಟ್ಲಿ ಇಂದೆ ಇಂದೆ. ಟಪ್ಪ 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 ಕೊಲ್ಲಿ ಟಪ್ಪ ಕೊಲ್ಲಿ ಟಪ್ಪ ಕೊಲ್ಲಿ. ಅಯ್ಯೋ ಪಾಪ. ಓ ಓ, ದಿಪ್ಲಿ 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 ದಿಪ್ಲಿ. ದಿಪ್ಪಲೆ ದಿಪ್ಪಲೆಪ್ಪ. ದಿಪ್ಲಿ ದಿಪ್ಲಿ ದಿಪ್ಲಿ. ಓ ಆಂಡ್ ಓ ಓ. ದಿಪ್ಪಲೆಪ್ಪ ದಿಪ್ಪಲೆ. ಇಲೆಪು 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 ಬಲೆ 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 ತಟ್ಟಲು ತಟ್ಟಲು ಬಪ್ಪ ಕೂಡು ಬಪ್ಪ ಇತ್ತೆ ಲಿಪ್ಪು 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 ಅಂದ್ ಇಡಲಿ ಇಡಲಿ ಆಡ ತಾಲಿ ಬಂಡ್ರಾಪುಂಡು నీకు. ದೊಡ್ಡ ದೊಡ್ಡ ಅಲ್ಲ car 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 car. ಪಾಪ ಬಾಬಾ ಏರಪ್ಪ. ಒಬ್ಬ ತಾಯಿ ಲವ್ಗೆ ಲಚ್ ನಾ ಗೊಪ್ಪಿ ಜೊತೆ ಗೊಪ್ಪಿ ದಕ್ಕು ಬೆಟ್ಟೆ ಪಲ್ಯತ್ತು ತಕ್ಕು ಬೆಟ್ಟೆ. ಐಸ ಪಾಪ ಐಸು ಕಾದಿದೆ ಬೂಗೆ. ಓ ಅಂದ ದಾದ ರೋಲ್ ಬೂ ಅಂದ ಅಂದಪ್ಪ ಏರ್ ಮಗ ದೊಡ್ಡನ್ನೇ పెట్టుకోక ದೊಡ್ಡಗ ಇರು ಬೂ ಅಂಡೆ ಇರು ಬೂ ಅಂಡೆ ಆಡು ಒಬ್ಬೋ ಬಾಬಾ ಗುಪ್ಪದಂಪು ನೀರವು ಪಾಪ ದೊಡ್ಡ ದೊಡ್ಡನೇ ತಕ್ಕ ದೊಡ್ಡ ಲೆಪ್ಪುಗ ದೊಡ್ಡ ಬಾಬಾಗೆ ದಾಯ ಉಪ್ಪು ಮಂಟಿನಿ. ತಿಂತಿಲ್ಲಪ್ಪಿ. ಹ್ಮ್ ಲಚ್ಚು ಹಾಯ್ ಮಂಪುಲಿ ಆಯ್ ಬಾಯ್ ಬಲಿ ಬಾಯ್ ಬಾಯ್ ಬಾಯ್. ಗೈಸ್ ನಿಗ್ಲಿಕ್ಕೆ ಏನಂತಾರ ಅದೇನಂಡ ಮಾಡ ಜಾತ್ರೆ ಸುಮಾರು ಜನ ಕೇಂಡೇರು ಲಚ್ಚೋಲ ಲಚ್ಚೆಂಚೋಲ ಅಲ್ಪ ಅಂದ್ ತುಲೆ ಇನಿ ಬೈದೆ ಯಾನ್ ಮಾಣಿಗ್ ಮುಲ್ಪುಲ ಲಚ್ಚು ಆ ಕೋಡೆ ಬೈದೆ ಇಡಲೆಗೆ ಇಡಲೆಗೆ ಲಚ್ಚು ಇಡಲೆಗೆ ಇಡಲೆಗೆ. ಬಾಬಾನೇ ಬಾಬಾ ಹಾಯ್ ಅಂಪ್ಲೆ ಹಾಯ್ ಫೈನಲಿ ಬರ್ತಂಗ್ ಗೈಸ್ ನಿಕ್ಲೆಗೊಂಜಿ ಹಾಯ್. ಅಲ್ಲೇ ಅಲ್ಲೇ ಜಾಸ್ತಿ ಅಲ್ಲಿ ನಾಚಿಗಿನ ಮುದ್ದೆ. ತುಲೆ ಗೈಸ್ ಹೊಸ ಜನ ಅಲ್ಲ ಮುಲ್ಪ ಇಪ್ಪತ್ಮೂರಲ್ಲಿ ಎಂಕ್ಲೆಗೊಂಡು ಪಾರ್ಟಿ ಡಿಸ್ಟಿಂಕ್ಷನ್ ಬರ ನಿಂಗೆ ಕನ ಕಡ್ದು ಬರ್ಪ ಅಂದು ಹೆಂಗ್ ಕನ ಕಡ್ದಿತ್ತು ನೀ ಬರ್ಪ ಯಾನ್ ಪೀಸ್ಲ ದೆತ್ತಿದಿತ್ತೀರ ಶೇ ಶೇ ಅಡ್ಡಿಗೆ ತೂಲೆ ಗೈಸ್ ರನ್ನಿಂಗ್ ಕವರ್ ಅನ್ಪುಂತುಲೆ ಅಲ್ಲಿ ಮತ್ತೆ ದೀದಿತ್ತೆ ರನ್ನಿಂಗ್ ಕವರ್ ಅನ್ಪುಂತುಲೆ ಅಲ್ಲಿ ಮೊದಲನೇ ತುಲೆ ಬೇರೆ ಯಾರು ಕುಲೊಂದಲ್ಲಿ ಆ ಬೆಟ್ಟಿ ಎಲ್ಲವೇ ಉಂಡ ಅಂದು ಶೇ ಎಂಕ್ ನೀ ಗುರ್ತು ಕೋಡ ಗುರ್ತ ಅಂಡ ಯಾವಡೆ ಬರ್ಪುನ್ ಚಪ್ಪಲ್ ಪಡ್ದು ಬಾಯ್ ಬಾಯ್ ಟಾಟಾ ಟೇಕ್ ಕೇರ್ ಸಿಯಾ. ಸೊ ಗೈಸ್ ಎಂಕಲಿತ್ತ ತೋಟದಂಚಿ ಪೋಂದುಲ್ಲ ದಾಯಪಂಡ ಕುಕ್ಕು ಕಾನಾರೆ ಅಲ್ಪ ಕುಕ್ಕು ಉಂಡುಗೆ ಕುಕ್ಕುಲುಂಡು ಮಂಗಲುಂಡು ಎಂಕಲ್ ಕುಲೆಪು ಎಂಕಲಿತ್ತ ಈ ಬರ್ಪನಾ ರಾಹುಲು ಯಾನ್ ಬೊಕ್ಕ ಮೂಲು ಅಮ್ಮು ಬೊಕ್ಕ ಧನ್ಯ ಬೊಕ್ಕ ಲಚ್ಚು ಎಂಕ್ಲು ಈ ಜನ ಪೋಂದಿಲ್ಲ ಕವಿತಕ್ಕ ಬೊಕ್ಕ ಸಂಜು ಮಾರ್ಕೆಟ್ ಪೋತೇರು ಅಂಚ ಅಕ್ಲು ಬೊಕ್ಕ ಬರ್ಪರ ಗೊತ್ತುಜಿ ನಮ್ಮ ತೂಕ ಏತ್ ಕೊಯ್ಯರ ಅಪ್ಪನ ಅತ್ ಕೊಯ್ತು ಕನಕ ಬೊಕ್ಕ ಮೋಲು ಅಮ್ಮು ಮರಕ್ ಮಿತ್ತಾರು ಅಲ್ಲಿ ರೆಡಿ ಆದ ನಮ್ಮ ಮೇಡಮ್. Hi hi. ಸೊ ಗೈಸ್ ಎಂಕಲ್ಪ ಅಡ್ಯಾ ಮುಲ್ಪೊಲ್ಲೇರು ಮಾತ ಇತ್ತೆ ಕುಕ್ಕು ತಿಕ್ಕೊಂಡ ಇದ್ದ ಗೊತ್ತುಜ್ಜಿ ಕುಕ್ಕು ಕನಪನ ಮಂಗನ ಕೈಟ್ ಬೆಟ್ಟಿಂಡು ಬರ್ಪನ ದೇವರಿಗೆ ಗೊತ್ತು. ಒಟ್ರಾಸಿ ಮಲ್ಲ ಜಂತಲಕ್ಕ ಪೋಂದಿಲ್ಲ ಎಂಕಲ್. ಓಕೆ ಮತ್ತೆ ಕಂಡ ತೂರಿ ನಿಕ್ಲೆಗ್ ಹೊರಂತಿಯ ಏ ಹೊರಂತಿಂಚಲ ಇಪ್ರಲ್ಲ ಇಪ್ರಲ್ಲ ಸೆಟ್ ರಾవుಲು ಫೋಟೋ ಸೆಟ್ ವ್ಯೂ ಉಂಡಿಯಾ ತುಲೆ ಗೈಸ್. ಸೂಪರ್ ಉಂಡು ಪ್ಲೇಸ್. ಮುಲ್ಪನೆ ಯಾಲ ಲಚ್ಚಲ ವಿಡಿಯೋ ಮಂತಿತ್ತು ಇನಿ ಬಯ್ಯ ಆಣ ಕೂಡ ವರ್ಕನಮ್ಮ ಸೆಟ್ ವ್ಯೂ ದೊಟ್ಟಿಗೆ ಎಂಕಲಿತ್ತ ಪೋಂದುಲ್ಲ ಇಮಟ್ ಪೋಂದುಲ್ಲ ಮಸ್ತ್ ಉಂಡು ಬರೀತದ ಬರ್ಸ ಬರ್ಪು ನಾನು ಮೋಡದುಲ್ಲ ಬರ್ಸ ಬರ್ತಂದು ಬಲ್ತೊಂದೇ ಬರೋಡುತ್ತೆ ಅದು ನಾವು ಉಂತೋಡು ಲಚ್ಚುಲ ಅದ ನಮ್ಮ ಸಣ್ಣ ಮಲ್ಲತ್ತು ಅಲ್ಲೇ ಬೊಕ್ಕ ಶೀತ ಜ್ವರ ಬತ್ತಂದ್ರೆ ಅಪ್ಪ ಕಮ್ಮಿ ಆಪುಜಿ. ಬೆಟ್ಟ ತುಲೆ ಗೈಸ್ ದಾದ ಪುದಾರು ತೂಲೆ ಗೈಸ್ ಒಂದೇ ಬಾಲನ್ ನಡಪೇರ ಗೊತ್ತಿಜ್ಜಿ ಮೊಲೆಗ್ ಪಾಪ ಐಗ ಬಾಯ್ ಬರ್ಪ ಹರಿ ಪಾತ್ರ ಆಪುಜಿ. ತೂಲೆ ತೂಲೆ ಗೈಸ್ ಅಲ್ಲ ಮೋನ ತೂಲೆ ಗೈಸ್ ಲಚ್ಚುನ ಏರ್ ಮಗೆ ಅಮ್ಮುವ ಅಮ್ಮು ಪುಟ್ಟ. ಸೊ ಗೈಸ್ ಪಟ್ಟೆಡ್ ಪೋಂದಿಲ್ಲ ಬಚ್ಚಿಂಡು ಫುಲ್ ಬಚ್ಚಿಂಡು ನನ್ನ ಅಡೆ ಪೋದು ಮಸ್ತ್ ದೂರ ನಿಜಾತ ಪೋಯ್ ಒಯ್ಕಲ ಅಬ್ಬಾ ಕವಿತಾ ಕೈ ಪೊಡಿತೀನಿ ಸೆ. ಫುಲ್ ಬ ಕಾರ್ದಲ್ಲೇ ಪೋಯ್ಲಕ ಫೀಲ್ ಆವೊಂದುಂಡು. ವಾವ್ ಸೆಟ್ ಉಂಡು. ಸ್ಕೈ ತುಲೆ ಗೈಸ್. ಆ ಸೈಡ್ ಅಮ್ಮ ನಾನು ಕಪ್ಪದ ಕಿನ್ನ ಕಪ್ಪದ ಕಪ್ಪದ ಕಿನ್ನ. ಒಬ್ಬ ಗೈಸ್ ಕಣ್ಣು ಮಾತ ನಿದ್ರಲ್ಲ ಕೊಂಡು ಇಗ್ನೋರ್ ಅಂಪುಲೆ ಎಂಕ್ಲೆ ತಿಂಚಿ ಬತ್ತ ಕುಕ್ಕೋ ಏರ ಬಂದು ಬತ್ತ ಸೂಪರ್ ಉಂಡು ಸೀನ್ ಬ್ಯಾಕ್ಗ್ರೌಂಡ್ ತುಲೆ. ತುಲೆ ಗೈಸ್ ಬತ್ತಿನೇಕ್ ಪುದರ್ ಗೊಂಜಿ ಈತು ಕುಕ್ಕು ತಿಕ್ಕಿಂಡು ಆಯ್ತು ಎಂಕ್ ಒಂಜಿಲ ತಿಕ್ಕಿಜಿ ಮಾತ ಮೊಕ್ಲೆ ಎರಡು ಜನ ತಿಕ್ಕಿನ ಎಂಕ್ಲು ಪೊಕ್ಕಡೆ ಬದಿಲ ಕಾತುನು ಅವು ಲಚ್ಚುಲ್ಲ ತುಲೆ ఇప్పుడు పిల్లకాయ గుజ్జ మాతుండు ಸೆಟ್ ಸೀನ್ ಗೈಸ್. ಕುಕ್ಕು ಮಾತ ದತ್ತಿದ್ ಮುಲ್ಕೊಲೊಂದು ಎಂಕಲ್ ಲಕ್ ಲಕ್. ಸೊ ಗೈಸ್ ಕುಕ್ಕು ಮಾತ ನಾಡು ಒಂಜಿ ಆಜಿ ಕುಕ್ಕು ತಿಕ್ಕಂಡು ಸುಮಾರು ಉಂಡಿಗೆ ಕುಕ್ಕು ಇಮೆಟ್ ನಮ್ಮ ಲಚ್ಚು ಲಚ್ಚಿ ಕುಚಿ ಕುಚಿ ಇಮೆಟ್ ಲಚ್ಚುಲ್ಲಲ್ಲಿ ಇಮೆಟ್ ಲಚ್ಚುಲ್ಲಲ್ಲ ಫುಲ್ ದೊಮ್ಮುಂಡು ಗೈಸ್. ಕಂಡಪಟ್ಟೆ ದೊಮ್ಮುಂಡು ಮಿತು ಮೋಡ ತೂರಿ ಸೆಟ್ ಉಂಡು ಶೇಪ್ಸ್ ಸಹಿತ. ಎಂಕಲ್ ನನ್ನ ಪೋಪ ನನ್ನ ಪೋದು ಕವಿತಕ್ಕ ಬತ್ತಿ ಬೊಕ್ಕ ಇಲ್ಲಡು ಬ್ಲಾಗ್ ಮನ್ಪುವೆ ನನ್ನ ಮಂಗಲ ಕಾಕಿನ ಪೋದು ಮೀನೋಡಿಜಿ ನಾಪುಜಿ ಬಾ ಕಂತು ನಿಧಿ ಮೂಲು ಒಂಜಿ ಮರದ ಕುಕ್ಕಿ ಎಂತ ಕೈ ಕೊಂಜಿ ಕುಕ್ಕು ದಿಕ್ಕಿ ಜಬ್ಬಿ ಬೇಜಾರು ಇಂಕ್ ತುಲ ಗೈಸ್. ಫೈನಲಿ ಅನ್ ಪನ್ನೆಕ್ ಎಂಕ್ ಒಂಜಿ ಕುಕ್ಕು ತಿಕ್ಕಿನ ಮುಲ್ಪ ಬೂರ್ದು ತೂಕ ನಾನೈತೆ ತಿಕ್ಕುನು ಪಂದು ಒಂಜಿ ತಿಕ್ಕುನು ಎಂಕ್ ಮುಲ್ಪ ಉಂಟುದೆ ಮರ. ಗೈಸ್ ಕುಕ್ಕುಗು ಕಲ್ದಕ್ಕೊಂದಿಲ್ಲ ಬಟ್ ಕುಕ್ಕು ಊರಜಿ ಇರು ತಾಲೊಂದುಂಡು ಆಚೆ. ಉಲ್ಕುಣೆಂಕ್. ಚಪ್ಪಿದಿಪ್ಪಿ ಬಾಬಾ ಈಗ ಬಂಜಿ ದಿಕ್ಕುನ ಬತ್ತು ಕುಂದೇರ. ಊಟದ ಸಮಯ. ಎಂಕಿ ಮಾತಿತ ವನಸು ಕುಲ್ಯ ಅಮ್ಮಲ್ ಪೊಲೆರು ಲಚ್ಚು ಮುಲ್ಪೊಲಲು ಅಂಚನೆ ಧನ್ಯ ಮುಲ್ಪೊಲಲು ವಿತ್ ಲಾಟ್ಸ್ ಆಫ್ ಮೀನ್ and ವಲ್ಲ ಕುಕ್ಕುದಂಡಿ ಅಂದ್ಬೊಕ ಮೂಲು ಅಮ್ಮುಲಲು ಲಚ್ಚುನ ಅಮ್ಮು. ಸ್ಪೆಷಲ್ ತುಲಿ ಗೈಸ್, ಕುಕ್ಕುದ ಚಂದುರ್ಲಿ, ಬೂತಾಯಿ ಫ್ರೈ, ಟೊಮೆಟೊ ಸಾರು. ಸೊ ಗೈಸ್, ಎಂಕುಲು ಕೋರಿತೊಲ್ಲ ರೆಡಿ ಆತ. ಈ ಮಟ್ಟ ಕೋರಿತೊಲ್ನಾಗ ಅಕ್ಕನ ಬ್ಲಾಗ್ ಸೆಟಪ್ ರೆಡಿ ಆವೊಂದುಂಡು. ಅಂಚನೆ ಯಾನೊಲ್ಲೆ. Preparation. Preparation blog. Actual blog ಯಾನೆಟ್ಟೆ ಪಾಡುವೆ, ಎನ್ನನೆಟ್ಟೆ ಅದ ಪ್ರಿಪರೇಷನ್ ಬರ್ಪುಂಡು. ಇತ್ತೆ 10 ಕೆಜಿ ಕೋರಿ ಆತ. 10 ಕೆಜಿ ಕೋರಿ ಉಂಡು ಗೈಸ್. 10 ಕೆಜಿ ಕೋರಿ ನಾಲ್ ಜನ ತೊಲ್ಲರ ಗುಲ್ದ ತೊಲ್ಲೆ ಹತ್ತು ಕ್ಲೀನ್ ಕ್ಲೀನ್ ಅನ್ಪರ ಗುಲ್ದ ಅಲ್ಲೇ. 10 ಕೆಜಿ ಕೋರಿ, 10 ಕೆಜಿ ಕೋರಿ. 10 ಕೆಜಿ ಕೋರಿ ಉಂಡು ಮುಲ್ಪ. ಇತ್ತೆ ಅವೇನು ಕ್ಲೀನ್ ಮನ್ಪುಗ. ಅಂಚಿನ ಅಮ್ಮ ಬತ್ತ ಸೇರೊಂಡಿರು ಮುಲ್ಪ. ಓಹೋ, ಅಲ್ಲಿ ಕಾರು. ಹಾ, ಈ ಚಿಕ್ಕ ಏ ತಿನ್ಪರ ಕಾರು. ರೇಸ್ ಅವಡತ್ತ. ಅಲ್ತುಲಾಗಿ ಹಿಂಗೆ ತಿಂದ್ರೆ ಅಂದು ತಿಂದ್ರಾಪುಂಡ ನಿಕ್ ಹ್ಞೂ ಪಣ್ಪಲ್ ಹ್ಞೂ ಪಾಡುವೆ ಇಜ್ಜಿ ಜಾಮ್ ಪಾಡು ಅಕ್ಕ ಬಂತೆ. ಮಾಪೆದ ಕೊರ್ಲೆ. ದಾದ ಮನ್ಪು. ಗೈಸ್, ತೆಂಗಲ್ ಕೋರಿ ಕ್ಲೀನ್ ಮಾಡ್ತಾರೆ ಕುಲ್ದ. ಮಗ ಉಲಾಯಿ ಮೊಟ್ಟ ತಿಂದು ಐನು ಪತ್ತೊಂದು. 10 ಕೆಜಿ ಕೋರಿ ಉಂಡು. ಮುಂದುಂಡೆ. ಮನೆನಾ? ಹಾ. ಮನೆ. 10 ಕೆಜಿ ಕೋರಿ ಉಂಡು. ಫೋನಿಗೆ ತುಂಬ ಹಾಕು. ನಾನು 10 ಕೆಜಿ ಕೋರಿನ ಕ್ಲೀನ್ ಮಾಡ್ತಾರೆ. ಬಲೆ ಬಲೆ ಬಲೆ. ಪರ್ದೆತ್ತು ಬತ್ಲೆ ಉಂತ್ಲೆ. ಕೋರಿ ಮುಟ್ಟಿಯಾರು ಯಾನ್ ಈ ಪೂಜಾ ಈ ಪೂಜಾ. ಆ ಕೊಂಬು ದೆಕ್ಕುನ ಶಾಂಪು. ಗೈಸ್, ಎಂಕುಲು ಕೋರಿ ಲುಂಬೊಂದುಲ್ಲ. ఇక్కడ ತೊಲ್ಲೊಂದುಲ್ಲ ಬಂದಿದ್ದೆ ಲುಂಬೊಂದುಲ್ಲ. ಏನಪಂಡ ಈ ಮೆಟ್ಟಿ ಇಂಚಿ ಬಲ್ಲಗೆ ನಮ್ಮ ಕೋರಿ ವಾಶ್ ಮಾಡ್తున్న ಸ್ಪೆಷಲಿಸ್ಟ್ ಈ ಮೆಟ್ಟಿ ತುಲೆ. ಅಂಚನೆ ಈ ಕಡೆ ಅಮ್ಮ ಬರ್ಪೂಜೆ ಬಂದು ಬಂದಿದ್ದೀರು, ಬಟ್ ಸ್ಟಿಲ್ ಆರ್ ಬೈದಿರು ತುಲೆ. ಪುಸ್ತಕ ಕೊಡುವ. ನಮ್ಮನ ಕಾಮಿಕ್. ಆ ತಪ್ಪಾಯ ಉಂಡಲು ಅಮ್ಮು ಇದು ನೈನ್ ಜನ ಇತ್ತು ಕೋರಿ ಮಾಡ್ತಾರೆ. ಯಾನ ನಿಕ್ಲೆ ನನ್ನ ಎಕ್ಕ ಬತ್ತಿರತ್ತಿ ಎಂಕಿತ ಅರ್ಜೆಂಟ್ ಅಂದ್ರೆ ಸಾರದ ಅಂದು ಬೋಡು ಎಲ್ಲೂ ಅಂತ ఇక్కడ ಮನ್ಪುಲಿ ದಾನೆ ఉండకు. ಯಾನು ಎನ್ನ ಅತಿಗೆ ಬೋಡ್ತೆ. ಅಪ್ಪಣ್ಣ ಇನಿ ಪೋಯರ್ ಉಂಡ ಬೇರೆ ಅನೇಕಾಡ್. ಅತ್ತ ಇಂದು ಇಂದು ದಾಲ ಹೊಟ್ಟೆ ಅವ ಹೊಟ್ಟೆ ಬಿಡಿಯರು. ಹೊಟ್ಟೆ ಮಲ್ಲೇಜಿ, ಹೊಟ್ಟೆ ಮಲ್ಲೇಜಿ. ಎಂಕಲ ಸಕಲ ಕಲ ವಲ್ಲ ಬೇರೆ ಬೈದೇರು ಅರ್ ನಮ್ಮ ಮುಲ್ಪಲ್ಲೇರು ದಾದೆ ಗಮ್ಮತ್ತಿಲ್ಲಾಡು ತರಕಾರಿ ದಾನೆ ತುಲೆ ಗೈಸ್ ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ಕೊರ್ಕ. ಹಾ ಕವಿತಕ್ಕ ಇರಗೆ ಏತ್ ಖುಷಿ ಆಂಡ್. ಫುಲ್ ಖುಷಿ. ಮಸ್ತ್. ಖುಷಿ. ಫುಲ್ ಸರ್ಪ್ರೈಸ್ ಕೊರ್ನ ಕಣನೆ ಖುಷಿ ಆಂಡ. ಫುಲ್ ಖುಷಿ. ಸ್ಯಾಟಿಸ್ಫೈಡಾ? ಕಣ್ಣು ನೀರು ಒಯ್ದು. ಅಮ್ಮ ಏರುಂದು ಏರು ಏರು ಉಪ್ಪು ಉಪ್ಪು ಎಬ್ಬು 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 ಅಮ್ಮ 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 ಗರಜನಲ್ಲಿ ಉಪ್ಪು ಗರಜನಲ್ಲಿ ಉಪ್ಪು ಅಲ್ಲ ಅಮ್ಮನ ಉಪ್ಪು ಅಮ್ಮ ಯಾವಲೆ ಮನಿ ಪನ್ನೆ ಕುಲ್ದಿತ್ತೆ ಲೆತ್ತೇರು ಬತ್ತೆ ನನ್ನ ಜೊತೆ ಎಂತ ಕೈ ಇಲ್ಲ. ಎಂಕಲ್ ಚಾಪರ್ ಕುಲ್ದ ನೀವು ಮೋಲೂರಲ್ಲಿ ತುಲೆ ಪಾಪ ಬಜ್ಜೆಗಿನ ಬಾಲಿ ಲಕ್ಕಂತುಲಿ ಲಚ್ಚು ಚಾ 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 ತೂನು ಅಕ್ಕ ಚಾ ತೂನು ಲಚ್ಚು ಇಡಲಿಗೆ ಲಚ್ಚು ಇಡಲಿಗೆ ಬಾ.